Guys, good morning. Good morning. Ani bolpugu vlog maltondule. ಎಂಚಿನಂ ಕರ್ಮಲ ಮಲ್ಪು ಬಲ್ಬೊಕ ಕತ್ತಿ. ತನ ಕೈಟ್ ಯಾಪಲ ಕತ್ತಿಂಡು ಅಲ್ಲಿಗೆ ದನ ಪಿಡ್ಸುಂಡ. ನನಗೆ ಇಂಗ್ಲಿಷ್ ಸುದ್ದಾದ ಬಂತರು. ಅಂಟುಪುರಿ. ನಿನಗೆ ಇಂಗ್ಲಿಷ್ ನಾಲೆಜ್ ಅಂತ ಕಮ್ಮಿ ಅಂದತೆ. ಇನ್ನೊಂದು ಬೇತೆ ಬಾರಿದಯ್ಯ. ಬೇತೆ ಜಾತಿದ ನಾಡೋಡಪ್ಪ. ಜಾತಿಗೇನು ನೀ? ಜಾತಿ ಇಂದಿಗೆ ಬಲ್ಲಿ ನಿಕ್ಲೆ ಹೋಯ್ನಲ್ಪ ಒಂದೇ ನೀ ಜಾತಿ ಧರ್ಮವು ಅವು ಒಂದೊಂದು ಮುಂಜೆ ದೈ ಬೇತೆ ಕಲ್ಲಾರ್ದ ಅವ್ರು ಒಟ್ಟಿಗೆ ಏತ ಕಲ್ಲಾರ ಉಂಡುಗೆ ಆಯ್ನಾತ್ ಬೇಗ ಒಂಜಿ ಕೈಲಾವಾಡ್ ಬೊಕ್ಕ ವ್ಯೂವರ್ಸ್ ನಕ್ಲೆ ಕೊರ್ಕ ಎಂಕ್ ವರ್ಷ ಸಿ ತಾರೆ ದೈ ನಡ್ದಾಂಡ್ ಎಂಕ್ಲ ಈ ತೋಟಗ 4 ವರ್ಷ ಅಂಡಿಗೆ ಕೇಂಡನ ಗೈಸ್ ನೀನಿ ಬ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲ ಎನ್ನ ಬರ್ತ್ಡೇ ಬಾರೊಂದುಂಡು 15 ತಾರೀಕಿಗೆ ಎನ್ನ ಬರ್ತ್ಡೇ ನೆನಪಿದಿಲ್ಲ ಮಾತಿರ್ಲ ವಿಶ್ ಮನ್ಪೇರೆ ರಂಜಿತಕ ಯಾಪಿ ಬರ್ತಡೇ ರಂಜಿತಕನ್ ಬರ್ತಡೇ ಸ್ನೇಹದ ರಂಜಿತಕ ಯಾಪಿ ಬರ್ತಡೇ ಯಾನ್ ಅಮೆಝಾನ್ ಬರ್ತ್ಡೇದ ಡೆಕೋರೇಷನ್ ತಂದೆ ನಿಗ್ಲೆ ತೂಪವೇ ಈ ಬಲವ ಡೆಕೋರೇಷನ್ ಮಾಡ್ತಾರೆ ನಮ್ಮ ಬಾಯ್ ಎನ್ನ ಅಮ್ಮ ಏತು ಬರ್ತದೆ ನೆರವಂದೇಪು ನಿಮ್ಮ ಇವರಾರು ಮಲ್ಪುಲ್ ಲಂಚೇನೆ ಪ್ರತಿ ಒಂಜೇನು ಉಲ್ಟಾ ಮಲ್ಪು ಅಬಕ ಮಲ್ಪಂದೆ ಕುಲ್ವೆ ಪೂರ ಹಾಪುನಿ ಏರಾಂಡದ ಇತ್ತನ ಮಾತ್ರ ಒಕ್ಕಡೆ ಕಾಮಿಡಿ ಪಾತೇರ್ ನೀವು ಕಾಮಿಡಿ ಬೊಚ್ಚಿ ಕಾಮಿಡಿ ಹೆಚ್ಚು ಓವರ್ ಮಾಡ್ಪೊಚ್ಚಿ ಒಟ್ಟಿಗೆ ಕುಸಲ್ ಪಾತೇರ್ ಒಂದು ವಿಡಿಯೋ ಮಾಡ್ತಂಡ ಅಪ್ಪ ವಿವರ್ಸ್ ದಾದ ಮನ್ಪೇರು ಗೊತ್ತುಂಡ ಇನ್ಸಲ್ಟ್ ಮಲ್ಪುನಿ ಮನ್ಪೇರು ಒಕೆ ಎಂಚ ಅನ್ ಪಾತೇರೋಡು ಈ ಮೈಮಿಂಗ್ ಕಾಮಿಡಿ ಮೈಮ್ ಮಾತ್ರ ಡೈಲಾಗ್ ಬರಬಲ್ಲಿ ಡೈಲಾಗ್ ಡೆಂಕು ಕಾಮಿಡಿ ಮಲ್ತು ಬಿಟ್ಟು ಕೋಪ ಹಾರ್ಕೊಂಡು ಖಾಲಿ ಮೈಮ್ ಟು ಕಾಮಿಡಿ ಮಲ್ತು ಬಿಟ್ಟು ಭಾರಿ ಖುಷಿ ಅದು ಚಲ್ ಮಲ್ಪಡ್ಸ ಚಲ್ರದಲ್ಲ ನಿರ್ಮಲದ ಫೋಟೋ ನೆಜ್ಜೆ ಒಂದು ಫೋಟೋ ಶೂಟ್ ಮಾಡ್ಕೊಡು ಕ್ಯಾಮ್ ಕೊಂದು ಫೋಟೋ ದೇತ್ರ ಮತ್ತೆ ಸೂಪರ್ ಮಾಡ್ತೀನಿ ಫುಲ್ ಗ್ಲಾಮರ್ ಆತು ಲೇರ್ ಹಾಲಿನ್ ಎಂಕಿನ ಕೋರಿನ್ ಲೆಪ್ಪುನ ಮರೆ ಕಬಡ್ಡಿ ಪಂಡ ಎಂಕ್ ಮಸ್ತ್ ಇಷ್ಟ ನಿನ್ನ ಲೆಕ್ಕನೆ ಕಬಡ್ಡಿ ಸೀರಿಯಲ್ ಪುರ ತೂಪುಚಾನ್ लेकिन एक सेकंड ಅದು ಬಂಗಡ ಸೀರಿಯಲ್ ಪುರ ಮನ್ಪೇರು ಅಂಡ್ ಆ ಟೈಮ್ ಇಪ್ಪುನಾಗ ಒವ್ವೊಂದಿಚ್ಚಿ ಎಡ್ಡೆತ್ತನ ಅವನೊಂಜಿ ತೂ ಒಂದಿಪ್ಪೆ ಇನಿತ ಬ್ಲಾಗ್ ಇಡೇನ್ ಮನ್ಪ ನಾನೊಂದು ವಿಡಿಯೋ ಅಡಿಗೆ ತಿಕ್ಕು ಆತ್ನೇಟ್ ಟೇಕ್ ಕೇರ್ ಬಾಯ್ ओके थैंक यू बाय गुड इवनिंग ओके बाय Yeah